ಅಯ್ಯೋ ಪೋಂಡ ತಗೊಂಡು ಮಂಡೆ ಚಾಂಡ ಇದ್ದು ಐದು ಕ್ಯಾನ್ ಪಂಡೆ ಪೋದು ತೂದು ಬಲೆ ಒಂಜ ಬೀವನಡು ತೂಲೆ ಇಜ್ಜಿ ನನ್ನ ಚಿಕನ್ ದಡಿಗೆ ಪೋಲಿ ಬಂಡದು ಅಂಚ ಪಾಪ ಮೇರ್ಲ ಎನ್ನ ಎಲ್ಲಿ ಮಗೆಲ್ಲ ಪೋಯರು ಪೋದು ಯಾನ್ ಮೂಲ ನಂಗೆ ಎನ್ನನೇ ಸ್ವಿಚ್ ಬೋರ್ಡ್ ಉಂಡತೆ ಎಂತು ಎನ್ನ ಸ್ವಿಚ್ ಬೋರ್ಡನೇ ಚಾಂಟ್ ಮನ್ಪೆಲ್ಲ ಸ್ಟಾರ್ಟ್ ಮಂತೆ ಎಂಕೊಲೊಂಜಿ ವನಸ್ಸಿಗೆ ಕುಲ್ದ ಮಕ್ಳಿಗೆ ಭಾರಿ ಇಷ್ಟ ಆತನು ಕೋರ್ ರೊಟ್ಟಿ ಅದವಲೆ ತಿನ್ವಲೆ ಸೂಪರ್. ನಮಸ್ತೆ ಮತ್ತು ಇಂಚುಲ್ಲದ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಒಂದು ಎನ್ನ ನೈಟ್ದ ಮಂಗಳವಾರದ ವ್ಲಾಗ್. ಓಕೆ, ಸೊ ಈ ಒಂದು ವ್ಲಾಗ್ ರೆಕಾರ್ಡ್ ಆದ ಸ್ಯಾಟರ್ಡೆ ಬರೋ ದ್ಯಾಗದ ಮನಗ ದುಂಬಿ ರೆಕಾರ್ಡ್ ಮಂದಿನ 1 by 1 ಬರೋದೇ ಉಂಡು. ಮಸ್ತ್ ವಿಡಿಯೋ ಸ್ಟೋರೇಜ್ ಮಂತ್ ದೀತೇನು ಅವು ಬ್ಯಾಕ್ ಟು ಬ್ಯಾಕ್ ಬರೋದೇ ಉಂಡು. ಈ ಬ್ಲಾಗ್ ಸ್ಯಾಟರ್ಡೆ ಬರು ದ್ಯಾಗದ ಮನಗ 5 ದುಂಬಿ ಅಂಕಲು ಒಂಜಿ ಸಕಲೇಶ್ಪುರ ಪೋತಿನ ಒಂಜಿ ಅವಲ ಬ್ಲಾಗ್ ಬರು ಅಂಚ ಅದು ನಡು ಥರ್ಸ್ಡೇ ದಾನಿ ಮ್ಯಾನಿಫೆಸ್ಟೇಷನ್ ನೆಪ್ಪುನು ಸಕಲೇಶ್ಪುರದ ರಡ್ ಟು ಬಿ ಕಂಟಿನ್ಯೂಡ್ ಪಂಡದು ಪಾರ್ಟ್ 1 ಪಾರ್ಟ್ 2 ಮನ್ಪೆ ದಾಯಗದ ಪನಗ ಐಟ್ ಮಸ್ತ್ ಲಾಂಗ್ ಡ್ಯೂರೇಷನ್ ಉಂಡು ಐಕ್ ಪಾರ್ಟ್ 1 ಪಾರ್ಟ್ 2 ಮನ್ಪೆನು. ಸೊ ಈ ಒಂಜಿ ಬ್ಲಾಗ್ ಉಳ್ಳತೆ ಅವು ಸ್ಯಾಟರ್ಡೆ ಬರು 5 ದುಮ್ಮು ಮಂದಿನೆಲ್ಲ ರೆಕಾರ್ಡ್ದ 1 by 1 ಬರೋದೇ ಉಂಡು ಅಂಚ. ಸೊ ಇನಿ ನೈಟ್ ಉಂಡತೆ ಯಾನ್ ಆಸ್ ಯೂಶುವಲ್ ಏಪಲ ಎಂಕ್ಲು ಒಂಜಿ ಕಡೆಗೆ ಪೋಪೆಗ್ಲು ಮೀನ್ ದಡೆಗೆ ಕತ್ತಲೆಗೆ ಪೋಪು ನಾನು ಆ ಪ್ಲೇಸಿಗೆ ಉಪ್ಪು ಜಾಸ್ತಿ ಮೀನು ಅಂಚ ಮೇರಡೆ ಅನ್ಪಂಡೆ ಪೋಯಿ ಮೀನು ಗಂಜಿ ಪೋಯಿ ಪಡೋದು ಮೇರಾತ ನಾವು ಸ್ಟಾರ್ಟ್ ಮಾಡಿದ್ರು ಮುರು ಅನ್ಪೇರೆ ಬೊಡ್ಚಿ ಮಾರೇದಿ ಕತ್ತಲೆಗೆ ಏರ್ಲ ವಾಮೀನ್ ಲೋಪುಜಿ ಅಂಚ ಇಂಚ ಪಡೋದು ಮುರಣಿ ಪಂದಿತ್ತಿರುತ್ತೆ ಅವೇ ಟೈಪ್ ಡೈಲಾಗ್ ಬಂದಿದ್ದು ಇಜ್ಜಿ ಉಪ್ಪಿ ಓಣದ ಒಂಜಿ ಮೀನು ಪೋದು ಪತ್ತೊಂದರ್ಕ ಅಂದು ಅಂಚ ಪೋಯ ಯಾನ್ ಏಪಲ ಅದಾದ ಗೊತ್ತಲೆ ಎಂಕೊಂಜಿ ಒಂದು ನಮ್ಮ ಒಂದು ಸೋಷಿಯಲ್ ಮೀಡಿಯಾ ಇತ್ತಿಬಕ್ಕ ಯೂಟ್ಯೂಬರ್ ಇನ್ಫ್ಲೂಯೆನ್ಸರ್ ಪನ್ನಿ ಬಕ್ಕೊಂಡತೆ ನಮ್ಮ ಒಂಜಿ ಕ್ಯೂರಿಯಾಸಿಟಿ ಪುಣ ದಾದ ಕಮೆಂಟ್ ಬೈದು ಅವು ಒಂದು ಪೂರ 2 ಇಯರ್ ರೀಡಿಂಗ್ ಕ್ಲಾಸ್ ಅನ್ನು ಎನ್ನ ಕೈಟಿ ಉಪ್ಪುಣಿ. ಓಕೆ, ಸೊ ಎನ್ನ ರೀಡಿಂಗ್ ಕ್ಲಾಸ್ದ ಎನ್ನ ಒಂಜಿ ಫೋನಾಗ ದಿಬ್ಬನ ಫೋನಾಗ ಒಂಜಿ 11 ಪೋದಿತ್ತೇನೆ ಕಾರಡು ಅಂಚಿನ ಎಂಕಲ ಒಂಜಿ ಬಬ್ಲುಲ್ ಉಂಡದಿ ಬಬ್ಲುಲ ಇಲ್ಲದಲ್ಲ ಐಡಿ ಉಪ್ಪುಣದಿ ಪಾರಗಟ್ಟದು. ಸೊ ಬಬ್ಲುಗ್ಲ ಒಂಜಿ ಚೇಂಜಸ್ ಬರೋದು ಕತ್ತಲೆಗೆ ಇವೆಲ್ಲ ತುಂಬೋದು ಪೋಯ ಕಾರಡು ಐದು ಕಾಲಕ್ಕೆ ಒಂಜಿ ಮೀನು ಅದು ದೆತ್ತೊಂಡ ಅಕ್ಲೆ ನಾನು ಪಂದಿತ್ತದ ನಾನು ಫೇಸ್ಬುಕ್ ಪೂರ ವೀಡಿಯೋ ಪೂರ ತೂಪಿರು ಅಲ್ಪರ್ದೆ ಮುರಣಿ ದೆತ್ತೊಂದಿತ್ತು ರಾಸಿ ಮೀನು ಅಡಿಗೆ ಪೋಯ ಪೋದು ಈ ಮೀನು ಪೂರ ಇತ್ತನು ಬೇತೆ ಪೂರ ಮೀನು ಪೂರ ಪೋತುನ್ಗೆ ಸೇಲಾದ ಪೋತುನ್ಗೆ ಮಾರ್ದು ಪೋತುನ್ಗೆ ಅಂಚ ಈ ಮೀನು ಇತ್ತನು ಅಕ್ಲೆ ಕಟ್ ಪೂರ ಮಂತ್ ಕೊರಿಯರು ಐದಕ್ಕೆ ಬಕ್ಕ ಒಂಜಿ ಪಯ್ಯ ಮೀನು ಇತ್ತು ಮುಂದಿನ ಪೂರ ಈ ಮೀನು ಪೂರ ಎನ್ನ ಕಣ್ಣ ತಿಂತಿದ್ದೀರ ಅದು ಅರಿಗೆ ಸಾಧಾರಣ ಮೀನು ಪೂರ ತಿಂತಿದ್ದೀವಿ ಒಂದು ಪಯ್ಯ ಮೀನು ಪೂರ ಒಂದು ಪೂರ ಕಟ್ ಮಂತ್ ಅಕ್ಲೆ ಕ್ಲೀನ್ ಮಂತ್ ಪೂರ ಕೊರಿಯರು ಐದಕ್ಕ ಮೀನಾಂಡ ಎನ್ನ ಮಲ್ಲ ಮಗ್ಗಿ ತಿನ್ಪುಜಿ ಐಕು ಕೂಡ ಉಂಡತಿ ಕೂಡ ಚಿಕನ್ ಪತ್ತೊಂದು ಬರ್ರೆ ಪೋಯಾನಿ ಆಯ್ ಪಂಡೆ ಕೋರ್ ರೊಟ್ಟಿ ಮಂತ್ಗ ಮಮ್ಮಿ ಕೋರ್ ರೊಟ್ಟಿಲ ಸಾರ್ಲ ಎಡ್ಡೆ ಹಾಕೊಂಡು ಪಂಡದು ಅಂಚ ಕೋರಿದ ಅಂಗಡಿಲ್ಲ ಪೋಯ ಇದೆ ಪಂದ್ರೆ ಪೋಪಿನ ವಿಷಯದ ಅದನ್ನು ಬಂದಾಗ ಯಾನು ಒಂಜಿ ಕಡೆ ಯಾನು ಒಂದು ಮೀನಲ್ಪ ಕಾರದ್ದು ತಿರ್ತಿ ಜೈಜ್ಜ ದಯಗಂದು ಪನ್ನಗ ಹಿಂಗ್ಲ ಬಬ್ಲು ಒಂಜಿ ಅಕ್ಲೆಯಿಂದ ರಟ್ಟು ಪುಂಜಲು ಎಂಪುದು ಅರಬೈದಿ ಒಂದಿತ್ತೆ ಹಿಂಗಲ ಬಬ್ಲು. ಓಕೆ, ಅಂಚೆ ಅದು ಕಾರದ ಸೀಟೆ ಕುಲ್ದಿತ್ತೆ ಎನ್ನ ಎಲ್ಲಿ ಮಗೆ ತಿರ್ತು ಜತ್ತದು ಅಕ್ಕಲ ಪುಡ ಡಿಸ್ಕಸ್ ಮಾಡ್ತದ್ದು ಆಯನೆ ಕಾಸು ಪೂರ ಪೇಮೆಂಟ್ ಬಂತೀನಿ ಎನ್ನನೆ ಮೊಬೈಲ್ ಇರ್ತದೆ ಐದಕ್ಕ ಮೂಲು ಚಿಕನ್ ಅಲ್ಪ ಯಾನು ಜೈದದ ಐದನ್ನ ಪನ್ನಗೆ ಇಂಕ ಅವು ಏತಿಗೆ ಜಿದಾದದ ನೋಡಿ ಪಂಡದು ಯಾನು ಸೋನಲ್ಲ ಜತ್ತ. ಓಕೆ, ಅಲ್ಪ ಜತ್ತದು ಪೂರ ಚಿಕನ್ ಪೂರ 11 ಬರ್ತದೆ ಅನ್ನ ಪಕ್ಕ ಕೋರೊಟ್ಟಿಲ ಪೂರ 11 ಬರ್ತೇನೆ ಐದಕ್ಕೆ ಯಾನು ಎಂಕಲ B2 ಕಾರ್ ಪಾರ್ಕಿಂಗ್ ಯಾನು ಅರ್ಜೆಂಟ್ ಬರ್ರೆ ಪಂಡದು ಮಿತ್ತು B1 ಜತ್ತೇನು ಜತ್ತದು ಯಾನು ಎನ್ನ ಪರ್ಸನ್ ಬರ್ತೇನೆ ಎಂಗ ನೆನಪೇಜಿ ರೀಡಿಂಗ್ ಕ್ಲಾಸ್ ಎಲ್ಲ ಕೊನತಿನ ಏನಂಚ ಬರ್ತೇನು ದೇವಣ್ಣ B2 ಎನ್ನ ಎಲ್ಲಿ ಮಗಿ ಉಂಡತೆ ಆಕಲ ಕಾರ್ ಪಾರ್ಕಿಂಗ್ ಉಂಡತೆ ಎಂಗಲ ಕಂಜೆಸ್ಟೆಡ್ ಪ್ಲೇಸ್ ಅವು ಎದುರ್ಪಿರ ಕೊನೆ ಯಾರಿಗೆ ಸರಿ ಹಾಕ್ತೀನಿ ಸೋ ಮೇರು ಎನ್ನ ಕಣ್ಣನಿ ಸೋನು ಉಂಟವೆ ಅಂಚೆ ಸೋನು ಎನ್ನ ಕಣ್ಣನೊಟ್ಟಿಗೆ ನಿಂತೇನೆ ಅಂಚ ಆಯ್ತು ಮಿತ್ತು ಪೂರ ಬರ್ತದ ಇದಕ್ಕೆ ಇಂಕು ಸಡನ್ ಫ್ಲಾಶ್ ಅಂಡು ಎನ್ನ ರೀಡಿಂಗ್ ಕ್ಲಾಸ್ಲ ಕೊಂದಿತ್ತೆ ತಂದು ಯಾನು ಪರ್ಸ್ ಮಾತ್ರ ಬರ್ತಂದು ಇದ್ದೀನಿ ಕೋರೊಟ್ಟಿ ಮೀನು ಒಂದು ಪೂರ ಚಿಕನ್ ಪೂರ ತಿರ್ತಿರ್ತೀನಿ ಅವು ಇಂಬೆ ಸೋನು ಪಂಡೆ ಯಾನ್ ಬಂದಾಗ ಪತ್ತೊಂದು ಬರ್ತೇನೆ ಈಗ ಆ ಒಂದು ಬಂದು ಯಾನ್ ಪರ್ಸರಿ ಜತ್ತೊಂದು ಇದ್ದೇನೆ ಐದಕ್ಕೆ ತೂನಗ ಮೂರು ಬತ್ತು ತೂನಗ ಏನ ರೀಡಿಂಗ್ ಕ್ಲಾಸ್ ಇಜ್ಜಿ ರೀಡಿಂಗ್ ಕ್ಲಾಸ್ ಇಜ್ಜಿ ಅದ ಮುಕ್ಕಲು ಪೂರ ಚಿಕನ್ ಮೀನು ಪೂರ ಬತ್ತೊಂದು ಮಿತ್ತು ಬರ್ತೇವೆ ದೇ ಏನ ರೀಡಿಂಗ್ ಕ್ಲಾಸ್ ಇಜ್ಜಿ ರೀಡಿಂಗ್ ಕ್ಲಾಸ್ ಅಂತ ಜರ ಓಲು ರೀಡಿಂಗ್ ಕ್ಲಾಸ್ ಇಜ್ಜಿ ಅಂದು ಇಜ್ಜಿ ಅನ್ ಪಿರೋದು ಸೀಟು ಕುಲ್ದು ಪುನಗ ಯಾನ್ ದೀದಿತ್ತೆ ಪಡೋದು ಇಜ್ಜಿ ಮರದ ಈ ಓಲ ಮೂಲೆ ದೀದು ಕೊಡುದು ಯಾಪಣ್ಣ ಇಂಕುಲು ಸೀಟು ಪೂರ 2 ಇಯರ್ ದಾಲ ಇಜ್ಜಿ ಚಿಕನ್ ಒಂದು ಕೋರೊಟ್ಟಿ ಪೂರ 11 ಬತ್ತ ಅಂದು ಅಂಚೆ ಬಕ್ಕಲ ಎಣ್ಣು ಸುರುಕೆ ನಿಕ್ಲೆ ಮಾತ್ರೆಗಳು ಗೊತ್ತು ಅಂಗುಲಕ್ಕಡು ನೆನಪು ಶಕ್ತಿ ಕಮ್ಮಿ ಇಂದು ಐದಕ್ಕೂ ಕೂಡ ಮೂಲು ಎಲ್ಲ ಉಂಡ ಪಡೋದು ಇಡೀ ನಾಡಿ ಬ್ಯಾಗ್ ಡೈಟ್ ಟೇಬಲ್ ನೆಟ್ಟು ಪೂರ ನಾಡಿ ಬಕ್ಕಲ ಹೆಂಗೆ ನೆನಪು ಯಾಕಂದ್ರೆ ನನಗೆ ಯಾನು
ಇಂಚಿನ ಕಮೆಂಟ್ಸ್ ಅವು ಒಂದು 2 ಇಯರ್ ರೀಡಿಂಗ್ ಕ್ಲಾಸ್ ಕೊನಪೇನೆ ಕಾರ್ಡ್ ಪಂಡ ಮುಲ್ತೂರು ಅಡೆ ಮುಟ್ಟ ಮೀನಡೆ ಪೋನಗ ಆ ಫ್ರೀ ಟೈಮ್ ಮೊಬೈಲ್ ತೂಪೇನೆ ಖಂಡಿತವಾಗ್ಲ ಯಾನ್ ಮೇರೆ ಪಂಡ ಇಜ್ಜಿ ನನ್ನ ಕಾರು 19 ಐತೆನು ದಯದಿಂದ ಪನ್ನಗ ಒಂದು ಗ್ಲಾಸದ ಬಾಕ್ಸ್ ಉಂಡತೆ ಅವೆ ನಾನು ಬಬ್ಲುನ ಕೈಟ್ಲ ಕೊಡ್ತಿದ್ದೆ ದಯಪಂಡ ಎನ್ನ ದುಂಬುದ ಗ್ಲಾಸದ ಬಾಕ್ಸ್ ಉಂಡತೆ ಅವೆ ದುಂಬು ಚಿಪ್ಪುರು ಚೀರಿ ಆಯ ಅಗ್ಗಿವೆ ಕೂಲಿ ಬರ್ರೆ ನೋಡದೆ ಆಯ ಅಗ್ಗಿವೆ ಐಕೆ ನನ್ನ ಜಕ್ಕಳ್ಳಿ ದೀತಿನ ನೆನಪು ಯಾನು ಏನಿಲ್ಲ ಅಂಚದು ಅವು ಯಾನು ಕಾರಡೆ 19 ಅಂದು ಆತನಗ ಗ್ಲಾಸ್ ಉಂಡು ಮಾರ ಇದೆ ಎಂದು ಆತನಗ ಯಾನ್ ಪಂಡ ಮೇನ್ ಪಂಡಿರು ಅಲ್ಲ ಅಪಗಣ ಒಂದೇ ಚಿಕನ್ ಅಲ್ಪ ಬುಡ್ತಾ ಈ ಜಪ್ಪುನಗನೆ ಬೂಡುದು ನಿನ್ನೊಟ್ಟಿಗೆನೆ ಈಚೆ ನನ್ನ ಬೀವನ ಅಲ್ಪ ಜತನಗು ಬೂಡುದು ಪಂಡದು ಎಂಕ ಕೋಡಿಗೆ ಸ್ಟಾರ್ಟ್ ಅನ್ ಮಾರದೆ ಯಾಕಂದ್ರೆ ಪನ್ನಗ ಇತ್ತು ತೂಲೆ ಒಂಜಿ ಲೆನ್ಸ್ ಕಾಟುಡು ಒಂಜಿ 5,000 ಕಾಸು ಕೊಡ್ತು ದೆತ್ತೊನ್ನಗೊಂಡದೆ ಅವು 5,000 ಪನ್ನಗಲ ಎಂಕೊಂಜಿ ಮಲ್ಲ ಅಮೌಂಟ್ ಅವು ಯಾಕಂದ್ರೆ ಪನ್ನಗ ದೆತ್ತೊಂದು ಆಜಿ 7 ತಿಂಗಳು ಆಯ್ ಮಾತ್ರ ಅವು ಹೊಸತ್ತು ಗ್ಲಾಸ್ ಅವು ಅಯ್ಯೋ ಪೋಂಡ ತಗೊಂಡದ್ದು ಮಂಡೆ ಚಾಂಡ ಇತ್ತು ಐದು ಕ್ಯಾನ್ ಪಂಡೆ ಪೋದು ತೂದು ಬಲೆ ಒಂಜ ಬೀವನಡು ತೂಲೆ ಈಜಿ ನನ್ನ ಚಿಕನ್ ದಡಿಗೆ ಪೋಲೆ ಪಂಡದು ಅಂಚ ಪಾಪ ಮೇರ್ಲ ಎನ್ನ ಎಲ್ಲಿ ಮಗೆಲ್ಲ ಪೋಯರು ಪೋದು ಯಾನ್ ಮೂಲ ನಂಗೆ ಎನ್ನನೇ ಸ್ವಿಚ್ ಬೋರ್ಡ್ ಉಂಡತೆ ಎಂತು ಎನ್ನ ಸ್ವಿಚ್ ಬೋರ್ಡನೇ ಚಾಂಟ್ ಮನ್ಪೆಲ್ಲ ಸ್ಟಾರ್ಟ್ ಮಂತೆ ಆತನಗ ಒಂತೆ ಬರ್ತಾನಗ ಕಾಲ್ ಬೆಲ್ಲ ಅದು ಮುಕ್ಕಲು ಬರೋದಿಲ್ಲ 2 ಜನಲ್ಲ ತೂನಗ ತುಲೆ ಎನ್ನ ಒಂಜಿ ಸ್ವಿಚ್ ಬೋರ್ಡ್ ಏತು ಹೆಲ್ಪ್ ಅನ್ನೋದು ತುಲೆ ಈ ಗ್ಲಾಸದ ಬಾಕ್ಸ್ ಉಳ್ಳದೆ ಈಗ ನಾ ಬೀವನ್ನುಡು ಯಾನು ಜಪ್ಪುನಗ ಬೂರ್ದು ತುಲೆ ಒಂದೇ ಎನ್ನ ಗ್ಲಾಸ್ ಪನೇರ ಕೋಪಿನ ವಿಷಯದಾದಂದ ಪನ್ನಗ ಆ ಸ್ವಿಚ್ ಬೋರ್ಡ್ ಉನ್ನತಿ ಏತು ಪವರ್ಫುಲ್ ಆದ ವರ್ಕ್ ಆಪುಂಡು ಪಣ್ಣದು ಯಾನ ದುಮ್ಮುಲ ಬಂತೆ ಎನ್ನ ಏತೋ ಕ್ಲೈಂಟ್ಸ್ ನಕ್ಲ ದಕ್ಕದ ಪೋತಿನ ವಸ್ತು ಪುರ ತಿಕ್ಕದನ್ ಮೇಡಮ್ 5 ನಿಮಿಷ ತಿಕ್ಕನು 15 ನಿಮಿಷ ತಿಕ್ಕು ಇಂಚ ಪುರ ಬಂತೇವೆ ಈವನ್ ಎನ್ನಲ್ಲ ಎನ್ನೊಂಜಿ ಮಗನೊಂಜಿ ಮಲ್ಲ ಏನ ಆಧಾರ್ ಕಾರ್ಡ್ ಪಾನ್ ಕಾರ್ಡ್ ಮನ್ಪೇರ ಬೋನಾಗ ಆಧಾರ್ ಕಾರ್ಡು ಒಲ ಒಂಜಿ ಬುಕ್ಕುದಲ್ಲ ದೀತಿನ ಇಡೀ ನಾಡನಾಗ ತಿಕ್ಕದಿಜಿ ಐದಕ್ಕೆ ಎನ್ನನೇ ಸ್ವಿಚ್ ಬೋರ್ಡ್ ನಾಡ್ದು ಯಾನು ಚಾಂಟ್ ಬಂದದ್ದು 10 ನಿಮಿಷ ನನಗೆ ತಿಕ್ಕದಿನ ನಾವು ಆಧಾರ್ ಕಾರ್ಡ್ ಅವೇ ಟೈಪ್ ನಮ್ಮ ಇಂದ್ರಕ್ಕನೊಂಜಿ ಅರ್ನ ಒಂಜಿ ಮಗನೊಂಜಿ ಗಾಡಿ ದಕ್ಕದು ಬೋನಾಗಲ್ಲ ಅದು ಎನ್ನೊಂಜಿ ಕೊಡ್ತಿನ ಸ್ವಿಚ್ ಬೋರ್ಡ್ ಚಾಂಟ್ ಬಂದಿತ್ತೀರಿ ಅವೇ ಸ್ವಿಚ್ ಬೋರ್ಡ್ ಎಂಕಿನಿ ಹೆಲ್ಪ್ ಆಂಡು ಎನ್ನ ಈ ಒಂಜಿ ಗ್ಲಾಸ್ ಉಂಡದೆ B1 ಜಪ್ಪುನಾಗ ಆ ಒಂಜಿ ಪಾರ್ಕಿಂಗ್ ಪ್ಲೇಸ್ ಬೂರ್ದು ಅಂಚ ಅದು ಉಂಡತಿ ಪಂಡ ಯಾನ್ ಪಂಡ ಪೋಪಿನ ವಿಷಯದಾದಂದು ಪನಗ ಸ್ವಿಚ್ ಬೋರ್ಡ್ ಆತು ಹೆಲ್ಪ್ ಆದಪ್ಪುಡು ಆತು ಟ್ರಸ್ಟ್ ಇದು ಮಂತ್ ನನ್ನತಿ ಖಂಡಿತವಾಗಿ ಇಲ್ಲ ನಿಕ್ಲ ಎಂಚಿನ ದಕ್ಕದು ಕೊಂಡವ್ರು ಅನ್ನತಿ ಆ ಒಂಜಿ ವಸ್ತು ತಿಕ್ಕುನೊಂದು ಪನ್ಯ ಇನಿ ಅನ್ನ ಒಂಜಿ ಮೂಜನ ನಿದರ್ಶನ ಸಾಕ್ಷಿ ಐದು ದುಂಬು ಒಂಜಿ ಅನ್ನ ಒಂಜಿ ಕರಿಮಣಿ ಉಂದುನತಿ ಯಾನ್ ಮೀನ ಬಜ್ಜಿ ಇಂಚ ಒಂದು ಅದಿತ್ತು ಓಲ್ಪೊಂಡು ಇಡೀ ನಾಡು ನೋಡತಿ ವೈರಸ್ ಬ್ಲೂ ಕಲರ್ ವೈರಸ್ ಎನ್ನ ಐಟ್ ನೇಲೋ ಒಂದುಂಡು ಎನ್ನ ಆ ಸ್ವಿಚ್ ಬೋರ್ಡ್ ಚಾಂಟ್ ಪನ್ಪುನ ನೆಟ್ಟು ಪಳಪಳ ಅಂದ್ರೆ ಐಸೊಂದು ನೈಟ್ ನೇಲೋ ಒಂದುಂಡು ರಡ್ಡನೆ ಎನ್ನ ಮಗನ ಆಧಾರ್ ಕಾರ್ಡ್ದ ಮೂಜಿನೇ ಒಂದು ತುಲಿ ಆತು ಪವರ್ಫುಲ್ ಉಂಡು ಓಕೆ ಎನಿ ಹೌ ಇಕ್ಕೆ ಅನ್ನೋದು ಕೋರಿದ ಕೋರಿಗನದೈತೆ ಕೋರ್ ರೆಸ ಮನ್ಪೇನು ಆಯ್ತು ಕೋರೊಟ್ಟಿ ಬೋರ್ಡ್ಗೆ ಅಂಚೆನೆ ನುಪ್ಪುನುಂಡು ಎಂಕ್ಲೆಗ್ ಮೀನದೊಂಜಿ ಫ್ರೈ ಮನ್ಪೇನು ಓಕೆ ಇಕ್ಲೆ ಒಂಜಿ ಪಾತೆಲ್ಲ ಕಲಾಂಡು ಅಂಚ ಪೂರ ಕತೆ ಇದು ನಾನು ನಿಜವಾದ ಎನ್ನಿಯಾನು ಎನ್ನ ಕನ್ನಡದ ಫೋನಿಂದ ಎನ್ನಿಯಾನು ದೇಪಂಡ ಇಂಕು ಮಣ್ಣೆ ಬೆಟ್ಟಾಣ ಮಾರೆ ಕೂಡ ಪಾಸ್ಪೋರ್ಟ್ ಇರ್ತೊಂಡತ ಪಣ್ಣದ ರೀಡಿಂಗ್ ಕ್ಲಾಸ್ ಇದ್ದಿನಾಡು ನೋಡತೆ ನಾವು ಎಂಗೆ ಎಲೆಗೆ ಅಕ್ಷರ ಪೂರಣತೆ ಅವು ಪೂರ ಬ್ಲರ್ ತೋಟಿನಿ ಕೂಡ ಪಾಸ್ಪೋರ್ಟ್ ಅಲ್ಪ ಲೆನ್ಸ್ ಕಾರ್ಡ್ ಪೂರ್ಣಲ್ಲ ನಮ್ಮ ಕಣ್ಣದ ಟೆಸ್ಟ್ ಮನ್ಪೇರು ಐದಕ್ಕೆ ಆರ್ಡರ್ ಮಂತದ ಕೂಡ ಒಂಜಿ 10-16 ದಿನ ಪೂಪುನು ಕೂಡ 16 ದಿನ ಎನ್ನ ಕನ್ನಡಿಗೆ ಯಾನು ಮೂರಾಡಿ ಇಂಚೆ ಗುಂದು ಮಂತೀನಿ ಕೂಡ ಯಾನು ಅರ್ನನೆ ಕನ್ನಡಕ್ಕದೆ ಕನ್ನಡಕ್ಕೆ ಹಿಂಗೆ ಲೂಸ್ ಹಾಕೊಂಡು ಗೊತ್ತಾಂಡೆ ಮತ್ತು ಅರ್ನಕ್ಕೆ ಒಂತೆ ಪವರ್ ಜಾಸ್ತಿ ಉಂಟು ಕನ್ನಡ ಒಂದೆಟ್ಟು ಗ್ಲಾಸದು ಅಂಚ ಒರಿಯನ್ನು ಕೂಡ ಯೂಸ್ ಮಾಡ್ಲಕ್ಕಲ್ಲ ಇದ್ದಿ ಅಂಚೆ ನಾನು ಏನು ಬಕ್ಕ ಅಟ್ ಲಾಸ್ಟ್ ಫೈನಲ್ ಎನ್ನ ಇಂಜಿ ಸ್ವಿಚ್ ಬೋರ್ಡ್ ಹೆಲ್ಪ್ ಆಂಡು ನಾನು ಒಂದೇನಾಗಿ ರಪ್ಪಲ್ಲಿ ಮಿಕ್ಸಿಗೆ ಮಾಡ್ದು ರಾತ್ರಿ ಮಂದಿನ ರಗಳೆ ಜಿಕ್ಕ ಕಾಂಡೆ ನೀ ಕೈ ಕಡಾಪು ನೀ ಬೇಳೆ ಮರಿ ಉಂಡದೆ ತುಲೆ ಮಸಾಲೆ ಹೊರಂಗ ಅದೀತೆ ಮಲ ಮಲ ರಡ್ಡು ಮೀನು ರಡ್ಡು ಟೈಪ್ದ ಮೀನು ಉಂಡೈತಿ ಅಂಚ ಇಂಬೆ ಪನೊಂದುಲಿ ಸೋನು ಯಾನ್ ಕೋರೊಟ್ಟಿ ಪುನಗ ಮೀನು ತಿನ್ಪುಜಾನ ಅಂಚೆ ಒಂಜಿ ಫ್ರೈ ಮಂಪುಯಾನ ಇಂಕ್ ಅವೇನ ಅರ್ಧ ಮಂತ ಆಗ್ಲ ಕೊಪ್ಪೆ ಅಂದು ಕೊಂತೆ ಎಲ್ಲಿಗೆ ದೀಪೆ ಅಂದು ಫ್ರೈ ಈ ಮಲ್ಲ ನಮ್ಮೆ ಒಂದು ಆವಾಗ ಕಪ್ಪದ ಮೀನು ನೆತ್ತ ಪುದರ್ಲ ಗೊತ್ತಜಿ ಮಾರ ಇಂಚಿನ ಮೀನು ಮೀನಿಂದ ಪುದರ್ ಗೊತ್ತಜಿ ಮೂಲು ಚಿಕನ್ ಬೇಯರದಿಯೇ ಯಾನು ಕೋರೊಟ್ಟಿ ತಿಂಪಿ ಯಾನು
ಕೋರಿ ರೆಸಲ್ಲ ನುಕ್ಕುಣ್ಣದೆ ಬೊಕ ಮೀನ್ ಫ್ರೈಡ್ ಮೊಕ್ಲೆ ಕೋರೊಟ್ಟಿಗೆ ಅಂಚ ಮಸ್ತ್ ಡೀಪ್ ಫ್ರೈ ಮಾಡ್ಕೊಡಿ ಇದು ನಾವು ಒಂದು ಮಲ್ಲ ಮೀನು ನಿಕ್ಲೆ ಏನಾಗಲ್ಲ ಈ ಮೀನು ದಪ್ಪುದರ್ ಗೊತ್ತಿದ್ದು ನನ್ನ ಪಾನ್ಲೆ ಕಪ್ಪುದ ಮೀನು ಅವೆಂಚಿ ನಂದು ಕೈ ತಪ್ಪುದರ್ ಗೊತ್ತಿಜ್ಜಿ ಮೀನದ ಸ್ಲೋ ಫ್ಲೇಮ್ ಹಿಡಿದು ಇವಡಾಪುನು ದೇಪಣ್ಣ ನಾವು ಮಸ್ತ್ ಮಲ್ಲೋಣದೆ ಮೀನು ಒಂಜೇನೆ ನಮ್ಮ ಕಟ್ ಮಾಡ್ಕೋ ಸೋನು ಒಂಜಿ ಮಲ್ಲ ಮೀನು ಕೊಡೊಂಜಿ ರಡ್ಡು ಟೈಪದ ಮೀನು ಉಂಡಾಯ್ತು ಒಂಜೇನ ಎಲ್ಲ ದಿಪ್ಪೆನು ಮಲ್ಲ ಮೀನು ಒಂದೇನೆ ಆಗ ಇಲ್ಲೆಗೆ ದಿಪ್ಪೆ ಅಂದು ಕೊಂಜೆ ಯಾವ ರಡ್ಡು ತುಳ್ಳು ಅಂತ ತಿಂತ ಮೂಲು ಮೀನದ ಪಿಚ್ಚೆ ಯಾನ ಸೋನುದ ಮಲ್ಲ ಮಲ್ಲ ಮೀನನ್ನ ಎನ್ನ ಕಣ್ಣನ್ನ ತಿಂಚಿಬೇಕು ಜನ ಕಣ್ಣನಿಗೆ ಹೇಸಿಗೆ ಜಾಸ್ತಿ ಯಾರು ಅಂತ ಬಂಗುಡೆ ಭೂತಾಯಿ ಪುರ ಮಸ್ತ್ ಇಷ್ಟ ತಿರ್ತಿದೆ ಪುರ ಬರ್ಕೊಂಡದೆ ಅವಕ್ಕ ಎಟ್ಟಿ ಜಂಜಿ ಮರುವೆ ಇನ್ನು ಪುರ ತಿಂತೀರಿ ಮಲ್ಲ ಟೈಪದ ಪುರ ಉಪ್ಪುಣದೆ ಅವು ಪುರ ಓನ ತಿಂತೀರ ನೀನು ನಂತೆ ಕಾಯಡು ಲೋ ಫ್ಲೇಮ್ ಇದು ಕುಡಿಯ ನೀಮೆಟ್ಟು ಚಿಕನ್ ಸಾರು ಬೇಯನ್ನೊಂದು ಮತ್ತೆ ಅರೆಪುಡೆ ಬೇಯರ ದೀಯನು ಒಂಚ ಟೇಸ್ಟ್ ಹಾಕೊಂಡು ಫ್ಲೇವರ್ ಬೊಕ್ಕ ಕೂಡ ಆಯ್ತು ಬಿಟ್ಟು ಒಂತೆ ಬೇಯ್ತಾ ಇರಬೇಕು ಕೂಡ ಅಂತೆ ಮಿಕ್ಸ್ ಮಾಡಿದರೆ ಕೂಡ ಬೇಯರ ದೀಯೋಡು ಚೋಕ್ ಹಾಕೊಂಡು ರಾತ್ರಿ ಕಜಕ್ ಮಂತದಿಂದ ಕಾಂಡೆ ಮಧ್ಯಾಹ್ನ ಉದಯಕ್ಕೆ ಸುಧಾರಿಸೋಗಿ ರಾತ್ರಿ ಮಂತ್ರೆ ಎಲ್ಲ ಮತ್ತೆ ನಮ್ಮ ಫ್ರೆಂಡ್ಸ್ ಎಲ್ಲ ಕಜಿಪು ಹೋಗಿ ಅಂದಾತೆ ಲೇಡೀಸ್ ಸ್ಪೆಷಲಿ ಏನಿ ಅಂತ ಸೂಪರ್ ಆಗ್ತದೆ ఇంకొంచెం సాల్ట్ ఉంది జాస్తి ಎಲ್ಲದಕ್ಕೆ ಸಾಲ್ಟ್ ಕಮ್ಮಿ ఇంకొంచెం ಜಾಸ್ತಿ ಸಾಲ್ಟ್ ಸರಿ ಕಾಯೋಡು ಅಸಲು ಮತ್ತೆ ಟೇಸ್ಟ್ ಹಾಕೊಂಡು ಒಂತೆ ಅವೇನು ಕೂಡ ಫ್ರೈ ಮಾಡ್ಕೊಡು ಒಂತೆ ಕಾಯ್ದ ಇವಾಗ ಕೂಡ ಐಟೆ ಮಾಡ್ಕೊಡು ದೇಪಣ್ಣ ದಪ್ಕೊಂಡದೆ ಮೀನು ಅಂಚ ಇದೆ ಎನ್ನೊಂಜಿ ಕೋರಿ ಸಾರು ರೆಡಿ ಅಂಡು ಫಸ್ಟ್ ಕ್ಲಾಸ್ ಭಾರಿ ಶೋಕ್ ಹಾಕಿನ ಸಾರು ಅಂಚೆನೆಯನ್ನ ಈ ಮೀನ ಫ್ರೈ ಅವನಿಗೆ ಮಲ್ಲ ಮೀನು ಮೀನು ಯಾನ ಸೋನುಲ ರಟ್ಟು ಕಟ್ಟು ಮಂದು ತಿನ್ಪ ದೇಪಣ್ಣ ಮಲ್ಲೊಣ್ಣ ಮೀನು ಭಾರಿ ಶೋಕದ ಕಾಂಬಿನೇಷನ್ ಕೋರೊಟ್ಟಿ ವಿತ್ ಕೋರಿ ಸಾರು ಸ್ಪೆಷಲಿ ಬಿಜ್ಜುಗೆ ಇಷ್ಟತ ಸೋನುಗಳ ಇಷ್ಟ ಕೋರಿ ಸಾರು ಇಂಚೆ ಯಾವ ಸಾರು ಯಾವ ಎಂಕೊಲೊಂಜಿ ವನಸ್ಸಿಗೆ ಕುಲ್ದ ಮಕ್ಳಿಗೆ ಭಾರಿ ಇಷ್ಟ ಆತನಿ ಕೋರೊಟ್ಟಿ ಅದವಲೆ ತಿನ್ವಲೆ ಕಜಿ ಪೆಂಚಾತನ ಬನ್ನಿ ಯಜಮಾನ್ರೆ ಉಪ್ಪು ಅಂತೆ ಕಮ್ಮಿ ಆತನಿಗೆ
ನಾನು ಆತು ಉಪ್ಪು ಬಾಡ್ದೆ ಮಾರೆ 2-3 ಸಲ ಬಾಡ್ದೆ ಉಪ್ಪು ಸೊ ನೆಂಚಾತನ ಮೇಲೆ ರಸ ಬಿಡ್ತೀನಿ ಅದೇ ಪೋಬ ಎಡೆ ಅದನ್ನ ಕಜಕ್ಕು ಧ್ಯಾನ ಮನಸ್ಸು ಫುಲ್ವೇ ಮೀನು ಹೆಂಚೋಣ ಬಲ್ಲೆ ಮೀನು ಟೇಸ್ಟ್ ಫ್ರೀಯನ ಅದಪ್ಪ ಮೀನು ಅದ ಎಡೆ ಅದನ್ನ ಯಾನ್ಲಂಗೆ ನನ್ನ ಮನಸ್ಸು ಕುಲ್ವೆ ಎಂಕುಲ నీ మనసుకు కుల్ద అంచెనే నికుల నికల ఇన్నాడు గౌల్నే ఉప్పు సరి ఉండదా అది చెప్పమంటారు ఈకు సహా ఉప్పు పడుతుంది నాదే ఉప్పు దొరకడా డబ్బేను ఎంకు రైస్ తెచ్చున్నా జోకులు కోరటు తెచ్చుండేది ఒక ఈమెయిన్ యాన సురు తింటుంది కూక టేస్ట్ ఎంచోళ్ళు చెప్పే మేము అంటే కొడ్డే ఇలా పొంది అప్పుడు ఇంక పండి ఇంక కుదరబోతుంది ఆరించిన నేను పండి కుదరబోతుంది ఇంక మళ్ళీ నేను ഞാൻ എങ്ങനെ വാങ്ങില്ല തിൻപ ഞാൻ തോന്നുക ಅಡ್ಡೇನು ಓಕೆ ಫ್ರೆಂಡ್ಸ್ ಎಂಟು ರಗಡ್ ಉಂಪ ಮೀನಿನ ಬುಚ್ಚನಪ್ಪಲು ಕಮೆಂಟ್ ಮಾಡಲಿ ಒಂದು ಓ ಮೀನೊಂದು ಓಕೆ ಸೊ ವಿಡಿಯೋ ಇಡಿಗೆ ಏನು ಮಾಡ್ತದಲ್ಲ ಏನು ಮಾತ್ರ ಏನು ಯೂಟ್ಯೂಬ್ ಚಾನಲ್ ಹೊಸತಾದ್ರು ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಕ್ಕಳಿಗೆ ಮಾತ್ರ ಇಲ್ಲ ಇನ್ನು ಉಡಲ್ ನಿಂಗೆ ಸೊನ್ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಗುಡ್ ನೈಟ್